सर निकलो। नमस्ते सर। यानी मस्त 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 शारुंडा నే ఓ కేపీ పుడాది నిర్నా ఎన్నత్తి బొబ్బె పాడొచ్చి ఊర్దక్లే పురకేన్ ಗೈಸ್ ನಿಗ್ಲೆ ಗೊತ್ತುಂಡೆ ಇನಿ ಅತೆಗೆನ ಫಸ್ಟ್ ಡೇ ಬಿಸ್ನೆಸ್ ದ ಇರೋ ಮನ್ಪ ಉಳ್ಳೇನ ಒಕ್ಕಡಿ ಬ್ರಮಲ್ ಪರಿಗಂದ ಅದಗನಿ ಯಾನ್ ಏನಂದಿತ್ತೆ ಶ ಎಂಕ ವ್ಲಾಗ್ ಮಲ್ಪರೋನ್ ನಿಂಗ ತೊಚ್ ಬಾರುಂಡು ಮಲ್ಪರೋನ್ ನಿಂಗ ತೊಚ್ ಬಾರುಂಡು फिर यान मस्त एक्साइटेड उल्ला इनी ಯಾವ ದಿನ ಬತ್ರಿ ಎಂಗ ಗೊತ್ತು ಎನರ್ ಜಾಸ್ತಿ ಎಕ್ಸೈಟ್ಮೆಂಟ್ ನಿಗುಲ್ ಉಲ್ಲಾರ್ ಪಂದು ಅವಶ್ಯಕತೆ ನಿಜತೆಯ ದಾದೆ ಭಾತಿರ್ ವೈ ಕಮೆಂಟ್ ವೈದಿತ್ತನ कि रक्षिता गोली बजाता दादांड बिजनेस दादांड अंगड़ी दादांड बंद ओके रिलैक्स तो फिर निगल वजह से ಎಂಕು ಇತ್ತ ಕೂಡ ಕಾನ್ಫಿಡೆನ್ಸ್ ಆಂಡಕಿ ಎಂಕಿತೆ ಒಂದು ವ್ಲಾಗ್ ಇನಿ ಮಲ್ಪೋಡೆ ಆ ಟೈಮ್ ಗೆತ್ತ ಮಲ್ತೊಂದಿಲ್ಲ ಅಂದ गाइस ಬಲೆ ಯಾನಿ ಎನ ಸ್ಟಾಲ್ ಕಲ್ಪಲಕ್ಕೆ ಹೋಗವ್ರೆ ಬಲೆ ఇంక నాచ్గా ఉండు गाइस మగలే ఇద్దరు ఇందాతే నీకు ಒಂದೇ ಮಾತು ತೂನಗ ಪೋಡಿಗ ಪೂಜಾ ಪೋಡಿಗೆ ಎಂತಿ ಈಗಿನ ನಾಗವಲ್ಲಿನ ನಾನು ಏತು ತೂತೆನ ದಾನ ಈಗ ಕಾಲೇಜ್ లో పోరండు మస్తు లేట్ అవును ಇಂಚ ಕ್ಲಾಸ್ಗಳ ಇಂಚನೇನಾ ಲೇಟ್ ಹೋಪಿನ ಇರು ಹಾ ಅದು ಸುರಾಯಿ ಬಕೋಪು ಬೇಗ ಮಲ್ಕುಗ ಗಾಯ್ಸ್ ಎಂತ ಗೊತ್ತುಂಟಾ ನಾನು ಸ್ವಲ್ಪನೇ 4-5 ಅಷ್ಟೇ ಮಾಡ್ತಾ ಇದ್ದೀನಿ ಇಲ್ಲಾಂದ್ರೆ ನಾನು 10-20 ಮಾಡ್ತೀನಿ ಒಂದೇ ಟೈಮ್ ಅಲ್ಲಿ ಇದರಲ್ಲಿ ಕನ್ನಡ ಎಲ್ಲಿಂದ ಹುಡುಕೋದು ದೂರ್ಬೀನ್ ಹಾಕಿ ನೋಡಿದ್ರು ಕನ್ನಡ ಸಿಗೋದಿಲ್ಲ निकल जा तुम्हें इसको भी नहीं छोड़ूंगा गाइस यान ಎಲ್ಲ ಗೋಲಿ ಬಚ್ಚೆ ಟ್ರೈ ಮಾಡ್ತಿ ಯಾನ್ ಈಗ ಬಂದ ಅರ್ಥ ಇದೆಯಾ ಅರ್ಥ ಇದೆ ತೂಲ ಯಾನ್ ಎಲ್ಲ ಗೋಲಿ ಬಚ್ಚೆ ಟ್ರೈ ಮಾಡ್ತಿ ಯಾನ್ ಈಗ ಬಂದ ಅಯ್ಯೋ ದೇವಾ ಜನಕ್ಕೂ एक्चुअली गोली बच्चे दादंद ಗೊತ್ತುಜ್ಜಿ तो फिर ಏರ್ಲ ಬತ್ತತೆ ಎಂಕ ಕೇನ್ವಿರತ ಮೇಂದುವಡ ಉಂಡ ಅದ ಯಾನ್ ದಾತಿ ಮಾಡ್ಕೊಂಡು ಗೊತ್ತಲೆ ಮೇಂದುವಡ ಕೇನ್ನಕತೆ ಯಾನ ಗೋಲಿ ಬಚ್ಚನೆ ಕೊಡ್ತು ಬಿಡ್ತೀನಿ ದಿಸ್ ಇಸ್ ಬಿಸಿನೆಸ್ ಗೈಸ್ ಕಾಲೇಜ್ ಗೆ ಮಸ್ತ್ ಲೇಟ್ ಆವೊಂದು ಆವ್ಯಾಂ ಬರ್ತದೆ ಬಲೆ ಏ ಬಲಂಬೆ ಒಂಜಿ ಪುನಃ ಮತ್ತವರಂಡು ಪೋಯ್ ಪಕ್ಕರ